ಈ ಗಿಫ್ಟ್ ಉಂಡದ ಇನ್ನು ಏರ್ ಕೊಡ್ತಾರೆ ಇನ್ನು ಬಿಡದಿ ಕೊಡ್ತೇನೆ ಸೊ ಅಲ್ಲಿ ಐದು ಜೊತೆಗೆ ಒಂದು ಚಾಲೆಂಜ್ ಕೊಡ್ತಾರೆ ಇಂದ ನಿಂಚಂದ ಕಣ್ಣಿಗೆ ಕುಂಟು ಕಟ್ಟದು ಓಪನ್ ಮಾಡ್ಕೊಡು ಗೆಸ್ ಮಾಡ್ಕೊಡು ಅಂತ ಅಂತಾರೆ ಸೊ ಇದು ಆ ಒಂದು ಚಾಲೆಂಜಿಗೆ ಹೋದಿಲ್ಲ ಅಲ್ಲ ಬಿಡದಿ ಕೊಡ್ನವದ ಇಂಚಿನ ಉಂಟು ನಿಕ್ಲಲ್ಲಿ ಕುತೂಹಲ ಉಂಟು ಬಟ್ ಆಯ್ನ ಇಂಚನೆ ತೊಂಡ ಹತ್ತು ಮಜೆ ಇಜ್ಜಿ ಕೆಲ ಏನಂತ ಅಂತಾರಂಡ ಕಣ್ಣು ಮಂಜಿ ಕುಂಟು ಕಟ್ಟದ ಹಿಂಗೆ ಓಪನ್ ಬಂತು ಹಿಂಗೆ ಪನ್ನೊಡು ಅಂತಾರೆ ಸೊ ಇದು ಆ ಒಂದು ಚಾಲೆಂಜಿಗೆ ಹೋದಿಲ್ಲ എന്നോട്ടേക്ക് ಬಲೆ ನಿಕ್ಲೆಲ್ಲ ಕುತೂಹಲಪ್ಪು ಇಂಚಿನ ಗೊತ್ತಿರುವಂಥದ್ದು ಸೊ ಇತ್ತ ಆ ಒಂದು ಚಾಲೆಂಜಿಗೆ ಹೋಯ್ ಇತ್ತದಲ್ಲೇ ಮಂಜಿ ಕುಟ್ಟಿದಂತೆ ಇತ್ತ ಕಣ್ಣು ಕುಟ್ಟು ಕಟ್ಟೋದಿಲ್ಲ ಯಾನೆ ಕಟ್ಟೋದಿಲ್ಲ ಬಟ್ ರೆಡ್ಡೆ ಜನ ಹೆಂಗಲ್ಲ ಅದು ವಿಡಿಯೋ ಆಗ್ತದಿಲ್ಲ ಅಂತೈತೆ ಈ ಕಟ್ಟದೆ ತುಳತೆ ಚಾಲೆಂಜ್ ಇದೆ ರೆಡಿ ಆತಂದೆ ದಾಲ ತೋಜಿ ಸತ್ಯಲ್ಲ ಮಣಿಪುರ ದಾಲ ತೋಜಿ ತುಳತೆ ಗಿಫ್ಟ್ ಬಾಕ್ಸ್ ಸೊ ಇದನ್ನೇ ಅನ್ಬಾಕ್ಸ್ ಮಾಡ್ತಾರೆ ಅದಕ್ಕೆ ಫುಲ್ ಕಂಫರ್ಟೇಬಲ್ ಆಡದು ಬಂದಿತ್ತಲೆ ಪಕ್ಕ ಬಿಚಾರ ಬಲ್ಲಿ ನೋಡದು ತುಳೆ ನೀಟದ ಈ ರೀತಿ ನೀವು ಓಪನ್ ಮಾಡ್ತದು ಮನ್ಪು ಬೆತ್ತಲೆ ಈ ರೀತಿ ಮೇಲೆ ಈ ಸೈಡ್ ಒಂಜಿ ಆಂಡ್ ಅಂಚಿನ ಚಿತ್ರ ನೀವು ಪಣೋಡು ತಪ್ಪನ ವಿಡಿ ತುಳೆ ಈ ರೀತಿ ಓಪನ್ ಮಾಡ್ತಾರೆ ಹೇಗೆ ತುಳೆ ನನ್ನ ನಡುವು ಒಂಜಿ ಇನ್ನೊಂದು ತುಳೆ ಈ ರೀತಿ ಓಪನ್ ಮಾಡೋದಿಲ್ಲ ಇರುತ್ತೆ ಪೇಪರ್ ಕೊಂಡಿರ್ತಿಲ್ಲ ಓಕೆ ನನ್ನದೇ ಫೈನಲ್ ಅಂತಲೇ ಫೈನಲ್ వచ్చి ಬಾಕ್ಸ್ ಬರ್ತದೆ ಫುಲ್ ಪ್ಯಾಕ್ಡ್ ಆದಂತು ಇದನ್ನ ಜಸ್ಟ್ ಓಪನ್ ಮಾಡ್ಕೋಬೇಕು ಈ ರೀತಿ ಓಪನ್ ಬಂತದೆ ಆಯ್ತು ನಿಂಕ್ಲಿಟ್ಟು ಅಂದಾಜ ಒಂದಿಜ್ಜಿ ಫುಲ್ ಪ್ಯಾಕ್ ಉಂಟು ಗಂಟೆ ಪೂರ ಮಾತಾಡಕ್ಕೆ ಈಗ ಮುಳೊಂಜಿ ಸೀಸರ್ ಉಂಟದಲ್ಲೇ ಸೀಸರ್ಲು ದೆತೊಂದೆ ಕಣ್ಣು ತೋಜಿ ಸೊ ನನ್ನ ಕವರ್ನ ಸೋ ಕಟ್ಟನ್ನು ಹೆಚ್ಚಿನ ತೂಕನ್ನು ಕೈ ಮತ್ತು ಜಾಗ್ರತೆ ಅನ್ಕೊಡು ಆಲ್ಮೋಸ್ಟ್ ಕಟ್ಟಾದರೆ ನನ್ನ ಕುತೂಹಲದ ಆ ಒಂಜಿ ಕುಲದ ಬಾಕ್ಸ್ ಇದೆ ನಾವು ಎತ್ತಂದ್ರೆ ಫುಲ್ ಬ್ಯಾಕ್ ಆದ ಹೆಚ್ಚಿನ ಬ್ಯಾಕ್ ಅಂತ ಹಿಂಗೆ ಗೊತ್ತಾಗುತ್ತೆ ಇಲ್ಲಿ ಗೊತ್ತಲ್ಲ ಪಲ್ಲೆ ಕಮೆಂಟ್ ಮಾಡ್ಬಿಳೆ ನಿಮಗೆ ವೈಟ್ ಬ್ಯಾಕ್ ಅಂತ ದಾಯ್ತು ಅಂತದ್ದು ನೀವು ಮೋಸ್ಟ್ಲಿ ದಾಯ್ತು ಅಂತ ಇಷ್ಟು ಒಂದು ಐಡಿಯಾ ಇತ್ತು ಬಟ್ ಅಲ್ಲಿ ಕೊಡ್ತಲ್ಲ ನೀವು ಗಿಫ್ಟ್ ಕೊಡ್ತಾರೆ ಸೊ ಭಾರಿ ಖುಷಿ ಒಂದುಂಟು ಸ್ವಲ್ಪ ಚೂರು ಇನ್ನೇನು ಕಟ್ಟ ಅನ್ಕೋ ಅದನ್ನು ಚೂರು ಡಿಸ್ಟರ್ಬ್ ಆಗುಂಟು ಓಕೆ ತೊಲೆ ಎಲ್ಲ ಕೇಳ್ತಾರೆ ಕರೆಕ್ಟ್ ತೋಜಿ ನೋಡಿದೆ ನಿಜವಾದ ತೋಜಿ ತೊಲೆ ಫೈನಲ್ ಅದು ಈ ಒಂಜಿ ಬಾಕ್ಸ್ ಬರ್ತದೆ ನಂದಿನಿತೇನೆ ಓಪನ್ ಅಂತಂದ್ರೆ ಇದು ದಾಯ್ತು ಅಂತ ಪಂಡತಲೆ ಈ ರೀತಿ ಓಪನ್ ಅಂತಂದ್ರೆ ತೊಲೆ ತುಲೆ ಇತ್ತು ತೊಲೆ ವಾ ಒಂದು ಬಾರಿ ಸೋಕು ತೋಜಿನತ ತುಳೆ ತುಳೆ ಈ ಬಾಕ್ಸ್ ಬಾರಿ ನೀಟ್ ಉಂಡು ಬಟ್ ಊಡೊಂದು ಐಡಿಯಾ ಇಂದ ತಿಕ್ಕುಜಿ ತುಳೆ ನೀಟ್ ಅದು ಬಾಕ್ಸ್ ಅನ್ಬಾಕ್ಸ್ ಮಾಡ್ಕೊಡಬಹುದು ದಯಪಂಡ ಆಲೊಂಜಿ ಆತೊಂಜಿ ಪ್ರೀತಿ ಕೊಡ್ತಲೆ ಕ್ರೆಡಿಟ್ ಬರ ಆಲೆಗೆ ಸೊ ಜಸ್ಟ್ ಒಂಜಿ ಸೀಸರ್ ತೆದಂಡ್ರೆ ಪಂಡ ಬಾಕ್ಸ್ ಮೂರು ಚೂರು ಇಂದಾರೆ ಬಲ್ಲಿ ಆಯ್ತಾ ತುಳಿತ ಸೆಂಟ್ರದ ಬಾಕ್ಸಿನ ಕಟ್ಟು ಅಂತಂದ್ರೆ ಬಾಕ್ಸ್ ಕಟ್ಟನಾಗ ಅವು ಕಟ್ಟಾರ ಬೆಳೆ ಐಟಮ್ ಆಯ್ತು ನಿಕ್ಲೆ ಗೊತ್ತಿದೆ ತುಳೆ ಓಕೆ ಇಷ್ಟಲೆ ಈ ರೀತಿ ಓಪನ್ ಆಂಡ್ ತುಳೆ ಫೈನಲ್ ಅದಕ್ಕೆ ಬಾಕ್ಸ್ ಬರೋದುಂಟು ತುಳೆ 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 ನೆನಪುಳಿಸ್ತೈತೆ ಕವರ್ ಕೊಡು ಸೂಪರ್ ತುಳೆ ಈ ರೀತಿಯ ಕವರ್ ಉಂಟು ನಿಗ್ಲಿದೈತಲ್ಲ ಗೊತ್ತಾನ ಗೆಸ್ ಮಾಡ್ಬಿಡಿ ಯಾನ
ಗೆಸ್ಟ್ ಮಂತ್ ಮಲ್ಲ ಬಾಕ್ಸ್ ಇತ್ತು ತುಲೆ ಇತ್ತದಲೆ ಇತ್ತಲೆ ಕುತೂಹಲ ಜಾಸ್ತಿ ಆಗ್ಬಿಟ್ಟು ಈ ಒಂದು ರೀತಿದ ಒಂಜಿ ಬಾಕ್ಸ್ ತೆಗೆದು ಬಟ್ ಎಂಕ್ ತೋಜಿ ಫೈನಲ್ ಆದ ಎಂಕೊಂಜಿ ಇನ್ನೊಂಜಿ ಗೆಸ್ ಏನ್ ಮಂತದಲ್ಲೇ ಆಲ್ಮೋಸ್ಟ್ ಮಿನಿ ಕ್ಯಾಮರಾ ಮಿನಿ ಅದಪ್ಪ ಹತ್ತು ಬೆತ್ತದಲ್ಲ ಒಂಜಿ ಮೊಬೈಲ್ ಮಿನಿ ಕೊಡ್ತೀರ ಮೊಬೈಲ್ ಎಲ್ಲ ಈ ರೀತಿ ಬರತ್ತೆ ಬಟ್ ಒಂದು ಮೋಸ್ಟ್ಲಿ ಕ್ಯಾಮರಾ ತಂಡ ಮೈಕ್ ಅದಕ್ಕೋಡು ಮೈಕ್ ನನ್ನ ಈ ರೀತಿ ಬರ್ಕೊಂಡು ಜನ ಕ್ಯಾಮರಾ ಅದಕ್ಕೂ ತುಕ್ಕ ನಮ್ಮ ಜಸ್ಟ್ ಏನೇನಿದೆ ಜಿಪ್ಪನೇನೆ ಓಪನ್ ಮಾಡ್ತದಲ್ಲ ಗೆಸ್ ಮಲ್ತದೇನೆ ಸೊ ನಿಖಿಲ್ ಒಂಜಿ ಸರ್ತಿ ಗೆಸ್ ಮನ್ಪಡೆ ಹೂವು ಅದಪ್ಪು ಅಂಟದು ಎನ್ನ ಗೆಸ್ ಆಲ್ಮೋಸ್ಟ್ ಕ್ಯಾಮರಾ ಅದಪ್ಪೋಡು ಏನಂಜಿ ಕ್ಯಾಮರಾ ಬೋರ್ಡ್ ಪಂಡೋದುತ್ತೆ ಸೊ ಅಲ್ಲಿ ಗೊತ್ತಾವದ ಮಿನಿ ಓಟ್ರಿ ಅಂತಲ್ಲ ಅಂತ ಗೊತ್ತಾವ ತುಳೆ ನಾವಂಜಿ ಕುತೂಹಲತೆಯನ್ನ ಜಾಸ್ತಿ ಆದ ತುಳೆ ಫುಲ್ ಓಪನ್ ಅಂತೆ ತುಳೆತೆ ಆಂಟಡ್ಯಾನ್ ತುಳೆ ಇಂಕ ತೋಜೊಂದುಜ್ಜಿ ಭಾರಿ ಸೋಕ್ ತೋಜೊಂದು ತುಳೆ ಕೇಬಲ್ ಉಂಡು ತುಳೆ ಈ ರೀತಿಯ ಪಾರ್ಟ್ ಪೂರ ಉಂಡು ಎಂಕ್ ತೋಜೊಂದುಜ್ಜಿ ಬಟ್ ನಲ್ಲ ಪೆಂಡಿಂಗ್ ಉಂಡು ಬಟ್ ಜಾಜ್ ಸಂಗತಿ ಗೊತ್ತಾಗಲ್ಲ ಓಕೆ ಇದೆ ಫೈನಲ್ ಆದ ತುಳೆ ಸೂಪರ್ ಒಂದು ಜೆಲ್ ಆಕ್ಷನ್ ಕ್ಯಾಮರಾ ಕೊಡ್ತಾರೆ ಥ್ಯಾಂಕ್ ಯು ತುಲೆ ಇಂತ ನಮ್ಮ ಕರೆಕ್ಟ್ ಅದು ಕಣ್ಣಾರೆ ತೂಕ ನಮಕು ಏನು ಆಸೆ ಮಂತ ನಂಜಿ ಜಿಂಜ ಆಸೆ ಮಂತ ಕ್ಯಾಮರಾ ದೆಪ್ಪುಡು ಸೊ ಇದಕ್ಕೆ ಒಂಜಿ ಆರ್ಡರ್ ಮಂತ ಗಿಫ್ಟ್ ಮಂತ್ ಕೊಡ್ತಲ್ಲ ಸೊ ಮಸ್ತ್ ಖುಷಿ ಆಗ್ತದೆ ಸೊ ಅದೇ ಕಣ್ಣು ಬಿಡೋದು ತೂಕ ನಮ್ಮ ಕುಂಟು ಬಿಚ್ಚ ಬಂದುಲ್ಲೇನೆ ಏನು ಕಣ್ಣಾರೆ ತೀರ ಬಿಡೋದು ಸೊ ಕ್ರೆಡಿಟ್ ಪೂರ ಆಲೆಗೆ ತೂಕ ಐತೆ ಜಸ್ಟ್ ತೂಗೋದಿಲ್ಲ ವಾ ತುಲೆ ಭಾರಿ ಖುಷಿ ಅಂತಲೇ ಒಂಜಿ ಗೋಪುರ ಒಂಜಿ ಅಲೆಂಗೆ ಕೊಡ್ತಲಂಗೆ ತುಲೆ ವಾ ಆಕ್ಷನ್ ಕ್ಯಾಮರಾ ತುಲೆ ಥ್ಯಾಂಕ್ ಯು ಅಲೆಗೆ ಒಂಜಿ ಎನ್ನ ಕಡೆ ಬಂದಿದ್ದು ಮಸ್ತ್ ಥ್ಯಾಂಕ್ ಯು ವಿಡಿಯೋಗಳು ಬಂದಿರೋ ಒಂಜಿ ಹೊಸ್ತು ಒಂಜಿ ಕ್ಯಾಮರಾ ಎತ್ತು ಕೊಡ್ತಲೆ ಸೊ ಐನೂತ್ತೈನಂತೆ ಅನ್ಬಾಕ್ಸ್ ಮಂತೆ ಅಲಾಗೆ ಎನ್ನ ಕಡೆದೊಂಜಿ ಮಸ್ತ್ ಒಂಜಿ ಥ್ಯಾಂಕ್ ಯು ಅಲೆ ತುಲೆ ಇತ್ತ ತುಲೆ ತುಲೆ ಇಂಥದ್ದೇನು ಓಪನ್ ಮಾಡ್ತದೆ ಫುಲ್ ಓಪನ್ ಅಂದಲ್ಲ ತುಕ್ಕದ ಮತ್ತೆ ತುಲೆ ಹಿಂದೆ ತುಳೆ ಸೂಪರ್ ತುಳೆ ಕವರ್ ಈ ರೀತಿ ಇರೋದಿಲ್ಲ ಹಿಂದೆ ತುಳೆ ಇಂದത്തെ ಗೋಪುರ ಕ್ಯಾಮರಾ ತುಲೆ ದೆಕ್ಕಿತೆ ಸೆಟ್ ಮನ್ಪಿರ ಉಂಡು ನನ್ನ ತಂದೆನ ಪೂರ ಒಂದು ಒಂಜಿ ಬ್ಯಾಟ್ರಿ ಎಲ್ಲ ಕೊಡ್ತಾರೆ ಮುಕ್ಕೊಂಜಿ ಇಂದത്തെ ಎಷ್ಟೋ ಬ್ಯಾಟ್ರಿ ನಾನು ABCD ಕರೆಕ್ಟ್ ಆದ ಗೊತ್ತು ಇದ್ರು ನನ್ನ ತಂದೆನ ಪೂರ ಸೆಟ್ ಮಂತ್ ತೂಡತ್ತೆ ತುಳೆ ಒಂಜಿ ಬ್ಯಾಟ್ರಿ ಎಕ್ಸ್ಟ್ರಾ ಬ್ಯಾಟ್ರಿ ಉಂಡು ಒಂದು ಕ್ಯಾಮರಾ ತುಳೆ ಈ ರೀತಿ ಉಂಡು ಈ ಒಂದು ಪಾರ್ಟ್ ತುಳೆ ಒಂಜಿ ಕೇಬಲ್ ಕೊಡ್ತೇವೆ ಸಿ ಟೈಪ್ ಕೇಬಲ್ ಒಂದು ತುಳೆ ದೆಟ್ಟದಲ್ಲಿ ವ್ಯಾರಂಟಿ ಕಾರ್ಡ್ ಬುಕ್ ಅದಕ್ಕೆ ಸಂಬಂಧಪಟ್ಟ ಡಾಕ್ಯುಮೆಂಟ್ ಪೂರ ಉಂಡು ಬುಕ್ ಈ ಬ್ಯಾಗ್ ತುಳೆ ಯೂಸರ್ ಮ್ಯಾನ್ಯಲ್ ಉಂಡು ದೆಟ್ಟು ಇಂಚ ಯೂಸ್ ಮಾಡ್ಕೊಡು ಪೂರ ರೀತಿಯಲ್ಲಿ ಉಂಡು ಸೊ ಇಂಕಿತ ಒಂಜಿ ಆ ಒಂಜಿ ಗಿಫ್ಟ್ ಓಪನ್ ಮಂತದ್ದು ಇಂಕೈನ ಪನ್ನೀರ್ ಯಾತು ಖುಷಿ ಅವನುಂಡು ಪಾಪ ಸೊ ತುಲೆ ಸೂಪರ್ ಅಲ್ಲಿಗೊಂಜಿ ಥ್ಯಾಂಕ್ ಯು ಓಕೆ ನನ್ನ ನಮ್ಮ ಸೆಟ್ ಮಲ್ಪದ ಓಕೆ ಪುತ್ತೂರು ಉಂತೆರ ಸೆಟ್ ಮಲ್ತದ್ದು ಬುಕ್ಕೆ ತೆಗಿಬೇನೆ ಬೈ ಬೈ